guys, welcome back to my YouTube channel Shavi Vlogs. Insallar ಮಾಡ್ತಿಲ್ಲ ಇನಿ ನಾನು ಎನ್ನ ಪಪ್ಪನ ತರಾಡು ಪೋಂದುಲ್ಲೆ ಅಲ್ಪ ನವರಾತ್ರಿದ ಪೂಜೆ ಪೂರ ಇಪ್ಪುಂಡು ಅಂಚ ಇತ್ತೆ ಗಣ ಹೋಮ ಪೂರ ಉಂಡು ಒಂಚೂರು ಲೇಟ್ ಆಡ್ಪಿದಾಡ್ನಾಗ ತುಕ ಅಲ್ಪ ದಾದ ಪೂರ ಹಾಕೊಂಡು ನಿಕ್ಲೆಲ್ಲ ತೋಜಾವೆ ಕಾಂಡೆ ಗಣ ಹೋಮ ಪೂರ ಉಂಡು ಆಯುಧ ಪೂಜೆ ಪೂರ ಬೊಕ್ಕ ಅವೆ ಇವಕ್ಕ ಗೇಮ್ಸ್ ಪೂರ ಉಂಡು ಬಂತೇರೆ ತೋಡು ಅವ ಬೊಕ್ಕ ರಾತ್ರಿಗೆ ಭಜನೆ ಬೊಕ್ಕ ದುರ್ಗಾ ಪೂಜೆ ಅವ್ರ ದಿನ ಭಜನೆ ಪೂರ ಇಪ್ಪುಂಡು ಇನಿ ಲಾಸ್ಟ್ ದಿನ ಅಂಚ ಇನಿ ಪೋಂದುಲ್ಲ Straight పోదము రైట్ బలా ಒಂಚೂರು ಎಡಿಟ್ ಬಂತು ಚಪ್ಪಲ್ ತಪ್ಪಾಸು ಹೋಯ್ತು ಬೈ ಪಾಸು ಅಶೋ ಬಗ್ಗಾಸು ಏರು ಬರ್ತದೆ
ಭವಿಷ್ಯಕ್ಕದ ಲಗೆ ಮೆಲ್ಲ ಒಳ್ಳೆ ಅಲ್ಲ ಅದು ಕಲರ್ ಇಟ್ಕೊಂಡತ್ತ ಹೋದೇನೆ
ಆಶ್ವಯುಜ ತಿಂಗಳಾದ ಶುಕ್ಲ ಪಕ್ಷ ನವಮಿತ ದಿನ ಬುದ್ಧರು ಮಹಾಗಣಪತಿಯ ಸೇವೆ ಕರ್ತರಿಗೆ ಅರ್ಪಣೆ ಸೇವೆ ಮಾಡುವುದು ನಮ್ಗೆ ಲೆಕ್ಕ ನಮ್ಗೆ ತೀರ್ಲೆಕ್ಕ ಮತ್ತೆ ನವರಾತ್ರಿ ಉತ್ಸವ ಒಂದೇ ರೈತರು ಮಾಡ್ಕೊಂಡು ಪ್ರತಿ ಜಿಲ್ಲೆಗಳ ಮತ್ತು ಪ್ರತಿ ಮಂತ್ರಗಳು ಕೊಂಡುಕೊಟ್ಟಿನ ಸಾಮಗ್ರಿ ಶುದ್ಧಾಶುದ್ಧರು ಮಂತ್ರತಂತ್ರರು ಭಕ್ತಿ ಶ್ರದ್ಧೆಗಳು ಮನುಷ್ಯ ಅವಸ್ಥೆಳಿದವರ ಎಲ್ಲ ಹೆಚ್ಚು ಕಡಿಮೆ ಬರ್ತನ ಇತ್ತಿನ ನಾಟ ಕ್ಷಮಾ ಸಂಗೀತ ಕುರ್ಚಿ ವುಮೆನ್ಸ್ ಫಸ್ಟ್ ಆಶಾ ಹಲ್ವಾ ದ್ವಿತೀಯ ಗೀತಾ ಲಿಂಬೆ ಚಮಚ ಅವಿನಾಶ್ ಬಸ್ ಲಿಂಬೆ ಚಮಚ ವುಮೆನ್ ಗೀತಾ ಬಸ್ ರೇಷ್ಮಾ ಸೆಕೆಂಡ್ ಮಕ್ಕಳಿಗೆ ಲಿಂಬ ಚಮಚ ಓಟ ಭರತ್ ರೈ ಸೆಕೆಂಡ್ ಮಡಕೆ ಹೊಡೆಯುವ ಸ್ಪರ್ಧೆ ಸಂಪತ್ ರೈ ಕನ್ನಡ ಆಮೇಲೆ ಶ್ರೀಮಾತ್ ರಂಜನಾ ಪ್ರಯತ್ನವಾಗಿ ಟೀಮ್ ಮಂಡಳಿ and team first, Balakrishna and team second. Balakrishna and team second. Hey guys, ಇತ್ತೆ ಬತ್ತ ಇಂಕೊಲು ಭಜನೆ ಪುರ ಮುಗಿಂದು ಇತ್ತೆ ಗಂಟೆ 11 ಜಾಂಡು ಇತ್ತೆ ಬತ್ತಿನಾತೆ ಗಮ್ಮತ್ತಿತ್ತಂದು ಆಯ್ನಾತಿ ನಾನು ವೀಡಿಯೋಸ್ ಪೂರ ಕ್ಯಾಪ್ಚರ್ ಮಲ್ಪರ ಟ್ರೈ ಮಲ್ದೆ ಅವೇನು ಪೂರ ನಾನು ಅಪ್ಲೋಡ್ ಮಲ್ಪೆ ಅಂಚ ನಿಕ್ಲಿಗೆ ಈ ವಿಡಿಯೋ ಇಷ್ಟ ಆದಿಪ್ಪುಂದೆನ್ವೆ ಇಷ್ಟ ಆದಿತ್ತನ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಈ ವಿಡಿಯೋ ನೀಡಕ್ಕೆ ಏನು ಮಂತಂದಲ್ಲೇ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಾಗ ಅರೆ ಮತ್ತೆ ಬಾಯ್.